ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲ್ಲ ಮುಂಚೆ ಚಿಕನ್ ದ ಗ್ರೇವಿ ಮಲ್ದೆ ಬಟರ್ ಚಿಕನ್ ಟೈಪ್ಡೆ ಒಂತೆ ಮಲ್ದೇನೆ ನೀನೇನು ಎಂಚ ಮಲ್ಪುನಿ ಏನೇನ ಪುರಗೆ ತಂದೆ ಬಂದೆ ರಡ್ಡಿ ಕಿಲೆಯನ್ನು ಕೋರಿಗೆ ತಂದೆ ಒಂದು ಬೋನ್ಲೆಸ್ ಹತ್ತು ಬೋನ್ಲ ಉಂಡು ಇತ್ತೆ ಅನ್ನಕ್ಕೆ ಎಡ್ಮೆ ಒಂಜಿ ಕಪ್ಪುದತ್ತು ಬೊಕೊಂತೆ ಪತ್ತು ಪದ್ರಡ ಬೀಜ ಪಾಡ್ದು ನನೆತ್ತಿತ್ತೆ ಒಂದೇನು ಬೊಕ್ಕ ಬದಾಮ್ ಒಂಜಿದು ಬದಾಮ್ನ ನೀರುಡು ನನೆತ್ತಿತ್ತು ಒಂಜಿ ಅರ್ಧ ಗಂಟೆ ನನೆತ್ತಿ ಬಿಡು ನೀನು ಇತ್ತೆ ಮೂಜಿ ನೀರುಳ್ಳಿ ಕಟ್ ಮಲ್ತಿತ್ತು ಸಣ್ಣ ಬೊಕ್ಕ ಒಂಜಿ ಟೊಮೆಟೊ ಕಟ್ ಮಲ್ತಿತ್ತು ಇತ್ತೆ ಒಂಜಿ ಕಡಾಯಿಗೆ ಒಂಜಿ 2 ಚಮಚದ ಹತ್ತು ಬಟರ್ ಪಾಡ್ದೆ ಬಟರ್ ಸರಿ ಮೆಲ್ಟ್ ಆವಡು ಬಟರ್ ಮೆಲ್ಟ್ ಆನ್ ಬೈದನು ನೆಕ್ಕೆನ್ ನೀರುಳ್ಳಿನ ಪಾಡ್ವೆ ಇಂಚವರ ಗ್ರೇವಿ ಮಲ್ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಪೂರಿ ತಿನ್ರೆ ಚಪಾತಿ ತಿನ್ರೆ ರೈಸ್ ಪೂರೆಕ್ಲ ಆಪುಂಡು ತೆನ್ನಕ್ಕೆ ಟೊಮೆಟೊ ಪಾಡಿ ಕಟ್ ಮಲ್ತಿತ್ತಿನ ಇತ್ತೆನ್ನಕ್ಕೆ ಬದಾಮ್ ಚೂಲಿಗೆತ್ತದಿತ್ತೆ ನೆನ್ನಕ್ಕೆ ಪಾಡ್ದೆ ಬೊಕ್ಕ ನನೆತ್ತಿತ್ತಿನ ಕಾಜು ಬೊಕ್ಕ ಎಡ್ಮೆ ಒಂದಕ್ಕೆ ಬೊಲ್ದೆ ಎಡ್ಮೆನೆ ಪಾಡೋಡು ಕಪ್ಪು ಎಡ್ಮೆ ಅಪ್ಪುಜಿ ಒಂದು ಗ್ರೇವಿ ಮಸ್ತ್ ಟೇಸ್ಟ್ ಆಪುಣಂತೆ ಸ್ವೀಟ್ ಐತದ ಬಟರ್ ಚಿಕನ್ ಟೈಪ್ಡೆ ಆಪುಣಂದು ನೆಕ್ 2 ಚಮಚ ಖಾರದ ಮುಂಚಿದ ಪುಡಿ ಪಾಡ್ತೀನಿ ನಾನು ನಿಕ್ ಕಾಯಿ ಮುಂಚಿಲ ಪಾಡುಲಿ ನಾನು ಖಾರದ ಮುಂಚಿದ ಪುಡಿ ಪಾಡ್ದೆ 1 ಚಮಚ ಮಂಜುಲ್ದ ಪುಡಿ ಪಾಡ್ವೆ ಏನ್ ಎಕ್ಸ್ಟ್ರಾ ಬೇತದಲ್ಲ ಮುಂಚಿ ಪಾಡ್ದಿಚಿ ನೆಕ್ ಮಸ್ತ್ ಖಾರ ಉಂಡು ಕೋರಿಗೆ ಏತ್ ಬೋಡು ಆತ್ ಖಾರ ಉಂಡು ಒಂದು ನಿಕಲ್ ಪಾಡ್ನ ಮುಂಚಿ ಪಿನಿ ಖಾರ ಇಜ್ಜಂಡ ಒಂತೆ ಎಕ್ಸ್ಟ್ರಾ ಪಾಡುಲಿ ಕಾಯಿ ಮುಂಚಿಲ ಇತ್ತೇನು ಒಂಜಿ ತಟ್ಟೆದಾದ್ನೆಕ್ ನೀರ್ಲ ಪಾಡಿಯೆ ಸರಿ ಬಾಯ್ಲ್ಡ್ ಆವಡಿತ್ತೆ ಫಸ್ಟ್ ನಮ್ಮ ಫ್ರೈ ಮಲ್ತಿಗೆ ಫ್ರೈ ಆಯಿ ಬೊಕ್ಕ ಒಂದು ನೀರು ಪಾಡ್ನೆ ಸರಿ ಕೊದ್ದಿಯೋಡು ಒಂದು ಟೊಮೆಟೊ ನೀರುಳ್ಳಿ ಪೂರ ಫ್ರೈ ಆತಿನಂತೆ ಬೇಯ್ತಿಲಕ್ಕ ಆವಡು ಬದಾಮ್ ತೆಗಲೆ ಉರುಕೊಂಡ್ ಬರೋದುಂಡು ಕೊದ್ದಿಯೊಂದುಂಡು ಅವು ಚಪ್ಪೆ ಆಯಿ ಬೊಕ್ಕ ಏನಿತ್ತೆ ಮಿಕ್ಸಿ ಜಾರ್ ಪಾಡುಗೆ ತಂದೆ ಇಂಚ ಗ್ರೈಂಡ್ ಮಲ್ತಿಲ್ಲಗೆ ತಂದೆ ಒಂದಿನ ಇತ್ತೆ ನಾನೊಂಜಿ ತೋಬ್ದಿದ್ದು ಐಕೆ ಒಂಜಿ 4 ಚಮಚದ ಹತ್ತು ಬಟರ್ ಪಾಡ್ದೆ ಬೊಕ್ಕ 1 ಚಮಚದ ಹತ್ತು ಎಣ್ಣೆ ಪಾಡ್ದೆ ಬಟರ್ ಪಕ್ಕ ಕರೆಂಟ್ ಉಂಡು ಐಕೆ ಎಣ್ಣೆ ಎಲ್ಲ ಪಾಡ್ತೀನಿ ಮತ್ತೆ ಬಟರ್ ಮೆಲ್ಟ್ ಒಂದು ಬತ್ತನು ಬಟರ್ ಪೂರ ನೀರ ಆಂಡೊಂದು ತೆನಕ್ಕೆ 1 ಚಮಚ ಜೀರಿಗೆ ಪಾಡಿಯೆ ಜೀರಿಗೆ ಐತೆ ಕಾಯಿಂಡು ಮತ್ತೆ ಜೀರಿಗೆ ಕಾಯ್ದಾಗುಕ್ಕ ಏನೊಂದು ಕೋರಿನ ನೆಕ್ ಪಾಡುವೆ ಒಂದು ಎಳ್ಳು ಪೂರ ಇತ್ತಿ ನಾನೇ ಕೋರಿದ ಮಾಸ ಬೋನ್ಲೆಸ್ ಮಲ್ದಿ ನತ್ತಿಯಾನು ಕುಡೋರ ಪನೊಂದುಲ್ಲೆ ನೆಟ್ ಟೇಸ್ಟ್ ಡಬಲ್ ಬರ್ಪುಂಡು ಬೋನ್ಲೆಸ್ ಜಾಸ್ತಿ ಟೇಸ್ಟ್ ಬರ್ಪುಂಡು ಒಂದೇನು ಸರಿ ಮಿಕ್ಸ್ ಮಲ್ತಿಗೆತ್ತನು ನೆಕ್ ಒಗ್ಗರಣೆಗೆ ಜೀರ ಬುಡ್ದು ಬೇತೆ ದಾಲ ಪಾಡ್ದಿಜಿ ಮತ್ತೆ ಬಾಯಿ ಮುಚ್ಚಿದು ನೇನಂತೆ ಸಿಕ್ಕೆ ಬರ್ರೆ ಬಿಡ್ಪೆ ಸರಿ ಇಟ್ಟು ಒಂಜಿ ಸಿಕ್ಕೆ ಬೈದುಂಡು ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಜರಾಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ರುಚಿಗೆ ಬೋಡಾಯನಾತಿ ಅನ್ನಕ್ಕೆ ಉಪ್ಪು ಪಾಡಿಯೆ ಉಪ್ಪು ಪಾಡ್ದಂತೆ ಬೇಯರೆ ಬಿಡ್ಪೇನೊಂದೇನು ಇತ್ತೆ ಒಂದೊಂದು 3/4 ಪಸಿ ಬೇಯ್ದುಂಡು ನೆಕ್ಕೆ ಆನಿತ್ತೆ ಮಂಜುಲ್ದ ಪುಡಿ ಪಾಡ್ವೆ ಎಕಡೆನ್ ಗ್ರೇವಿ ಕಡೆನಾಗೆಲ್ಲ ಮಂಜುಲ್ದ ಪುಡಿ ಪಾಡ್ದೆ ಇತ್ತೆ ಒಂಚೂರು ಕೋರಿಗ್ ಪೊರಲ್ ಬರ್ರೆ ಬಲ್ಲಿ ಬಂದ್ ಒಂಚೂರು ಮಂಜುಲ್ದ ಪುಡಿ ಪಾಡ್ನಿ ಸರಿ ಅದು ಕೊದ್ದೊಂದುಂಡಿತ್ತೆ ಒಂದು ಕೋರಿದ ನೀರು ಲೆಡ್ ಬುಡ್ತಿನ ಪೂರ ಇತ್ತೆನ್ 2 ಚಮಚದತ್ತು ಧನಿಯಾ ಪೌಡರ್ ಪಾಡ್ವೆ ಎಕ್ಸ್ಟ್ರಾ ಮಸಾಲದಲ್ಲ ನೆಕ್ ಪಾಡ್ದಿಜಿ ಖಾಲಿ ಧನಿಯಾ ಪೌಡರೇ ಪಾಡ್ದಿನಿ ಇತ್ತೊಂಚೂರು ಗರಂ ಮಸಾಲ ಪಾಡಿಯೆ ಸರಿ ಮಿಕ್ಸ್ ಮಲ್ತಿಗೆ ತೊನ್ನೆ ನಮ್ಮ ಕೋರಿನ ಜಾಸ್ತಿ ಎದೆಲ್ಲ ಮೂತೊಂದಿತ್ತಡ ಪುಡಿ ಪುಡಿ ಹಾಕೊಂಡು ಕಲ್ತಡೆಗೆ ಬಾಯಿ ಮುಚ್ಚಿದಿವಡು ಆ ಮಸಾಲ ಒಯ್ತು ನೋಡು ಪೂರ ಬೇಯೊಂದು ಬನ್ನಗ ಕೋರಿಲ ಸರಿಯಾದ ಬೇಯ್ದಂದು ತೆನೊಂದು
ಗ್ರೇವಿ ಕಡೆದೀತೀನಿ ಏನು ಪಾಡ್ವೆ ನಿಕ್ ಇಂಚ ಮಲ್ತಿನ ಬಾರಿ ಟೇಸ್ಟ್ ಆಪುಂಡು ಚಪಾತಿ ಪೂರಿಗಂದು ಮಸ್ತ್ ಟೇಸ್ಟ್ ಆಪುಂಡು ಅರಿತ ರೊಟ್ಟಿಗ್ಲ ಲಾಯ್ಕ್ ಆಪುಂಡು ಬೊಕ ರೈಸ್ ದೊಟ್ಟುಗ್ಲ ಒಂದೇನು ಉಂಡ್ರೆ ಆಪುಂಡು ಅಂಡ್ ಉರ್ಪೆಲರಿ ಕಾತೊಂಜಿ ಟೇಸ್ಟ್ ಆಪುಜಿ ಬುಳಂತರಿಕ್ ಲಾಯ್ಕ್ ಆಪುಂಡು ಬೊಕ ಗೀ ರೈಸ್ಗೆ ಪೂರ ಮಸ್ತ್ ಟೇಸ್ಟ್ ಆಪುಂಡು ಉರ್ಪೆಲರಿಕ್ ಒಂತೆ ತೀಪೆ ತೀಪೆ ತೋಜುಂಡು ನಮ್ಮ ಕಾಜು ಬೊಕ ಬದಾಮ್ ಪೂರ ಎಡ್ಮೆ ಪಾಡ್ದಿನ ಟಸ್ರದ್ ಬೊಕ ನಮ್ಮ ತಾರಾಯಿ ದಲನಿಕ್ ಪಾಡ್ದುಜ ತಾರಾಯಿ ಪಾಡಂದಲ ಎಂಚ ಕೋರಿದ ರಸ ಮಸ್ತ್ ಟೇಸ್ಟ್ ಆಪುಂಡು ಸರಿ ಮಿಕ್ಸ್ ಮಲ್ತ್ ಪೂರ ಗೆತ್ತೊಂದೇನೆ ಒಂಚೂರು ಮಿಕ್ಸಿ ತೊರತ್ತದು ನೆಕ್ ನೀರ್ ಪಾಡಿಯೆ ಒಂದು ನಮ್ಮ ನೆಕ್ ಕಾಜು ಬಾದಾಮ್ ಪಾಡ್ನೆ ಟಸ್ರದ್ ಬೊಕ ಗ್ರೇವಿ ಕೊದ್ಯೊಂದ್ ಬರಂದ್ ಇತ್ಲಕ ದಪ್ಪ ಆಪುಂಡು ಐಕ್ ಒಂತೆ ನೀರ್ ಪಾಡೋಡ್ ಆಪುಂಡು ಮಸ್ತ್ ನೀರ್ ಪಾಂಡಲ ಟೇಸ್ಟ್ ಆಪುಜಿ ಸರಿ ಅದ್ ಕೊದ್ದಿದುಂಡು ರೆಡಿ ಅಂದ್ ಬೈದುಂಡು ಇತ್ತೆ ಒಂದು ಬಂದ್ ಮಲ್ತ್ ಒಂಚೂರು ಹದ ಚಪ್ಪೆ ಒಂದ್ ಬನ್ನ ಏನು ಕಸೂರಿ ಮೇತಿ ಪಾಡ್ನಿ ನೆಕ್ ಕೊದ್ಯೊಂದು ಪನ ಪಾಡ್ದು ಜಾನೆ ಇತ್ತೆನ ಚಿಕನ್ ಗ್ರೇವಿ ರೆಡಿ ಆತಂಡು ನೆಕ್ ಬಟರ್ ಚಿಕನ್ ಲ ಪನುಲಿ ಬಟರ್ ಚಿಕನ್ ಬೋನ್ಲೆಸ್ ಇಪ್ಪುಂಡು ಒಂದೆಟ್ ಬೋನ್ ದ ಒಟ್ಟುಗುಂಡು ನಿಕ್ಕುಲ ಇಂಚ ಟ್ರೈ ಮಲ್ಪ್ಲೆವರ ಮಸ್ತ್ ಟೇಸ್ಟ್ ಆಪುಂಡು ಓಕೆ ಬಾಯ್.